डिस्क्लेमर, मेरी आप सबसे गुजारिश है, ये वीडियो सिर्फ एंटरटेनमेंट के लिए। मेरी वीडियो का मकसद सिर्फ सोसाइटी में गंदगी फैलाने वालों को साफ करना है, तो लिहाजा इस वीडियो को अपने दिल के फेफड़ों पे मत लेना। ज्यादा तबीयत खराब हो तो किसी अच्छे डॉक्टर के पास जाकर अपना इलाज करवा लें। ಸಂಕೇತ್ ಕುಲಾಲ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪಲೆ. ನಿಕ್ಲೆಗ್ ಎಂಕ್ಲೆನ ಒವ್ವೆ ವಿಡಿಯೋ ಅಪ್ಲೋಡ್ ಮಲ್ತಂಡ ನೋಟಿಫಿಕೇಶನ್ ಬರ್ಪುಂಡು. ಎಂಚೆಂಚಿನ ಪ್ರತಿಭೆಲು ಮಾತಲ್ಲ. ഈ സിനിമയിൽ ആരൊക്കെ അഭിനയിക്കുന്നുണ്ട്? ഈ സിനിമയിൽ പ്രീതം ഷെട്ടി അഭിനയിക്കുന്നുണ്ട്, പിന്നെ ടോമിനാട് ഹരീഷ് അഭിനയിക്കുന്നുണ്ട്, പിന്നെ സുജിത്ത് അഭിനയിക്കുന്നുണ്ട്, സംകേത് കുലാൽ അഭിനയിക്കുന്നുണ്ട്. അങ്ങനെ കുറെ പുതിയ മുഖങ്ങളും പഴയ കല ಉಂತಾಲೆ ಚಂದ್ರ ಬಡ್ಚಿ ಚಂದ್ರ ಬಡ್ಚಿ. ಸಾರಾಯಿ ಕುಡಿಯುವ ಒಬ್ಬ ಕೊಡುಕನು ನಾನಿಲ್ಲಿ. ಪಾರ್ಟ್ನರ್ಶಿಪ್ ಜೋಕುಲ್ಲ ಅಪ್ಲೈತೆ, ಪಾರ್ಟ್ನರ್ಶಿಪ್ ಜೋಕುಲ್ಲ ಅಪ್ಲೈತೆ. ಈ ಗುಡ್ಡೆ ಅಂಗಡಿ ಸಿನಿಮಾ ಯಾನ್ಲಂಚೆ ನಟನೆ ಮಂತೊಂದುಲ್ಲೆ. ಮಾತೆಲ್ಲ ಈ ಸಿನಿಮಾ ತೂಲೆ, ಸಪೋರ್ಟ್ ಮಲ್ಪುಲೆ. ದಾಯಪಂಡ ಒಂದೊಂಜಿ ಮೂಲು ಪುನ ಹೊಸ ಪ್ರತಿಭೆ, ಮಾತೆರ್ಲ ಹೊಸ ಪ್ರತಿಭೆ. ಐಟ್ ಕೆಲವೊಂಜಿ ಮಿಕ್ಕಿ ಪೋಯಿನಕ್ಲು ಉಲ್ಲೆರ್. ಅಕ್ಲೊಟ್ಟಿಗೆ ಎಂಕುಲು ಒಂಜಿ ಇಡೇಟ್ ಗುಂಪಿನಲ್ಲಿ ಗೋವಿಂದ ಪನ್ಪೆರ್. ಆ ಟೈಪ್ ಎಂಕುಲು ಒಂಜಿ ಎಲ್ಲಿಯ ನಟನೆ ಮಲ್ತೊಂದುಲ್ಲ. ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ. Thank you. ಕಪ್ಪು ಕೆಂಪು, ಕಪ್ಪು ಕೆಂಪು, ಕೆಂಪು ಕೆಂಪು. ಪೆತ್ತ ಒಂತೆ ಗದ್ದ ಒಂದು ಬೋರಿ ಎಂದು ಗೊತ್ತಾಯ್ತು. ಕುಂಕುಮ, ಕೆಂಪು ಕುಂಕುಮ, ಕಪ್ಪು ಕುಂಕುಮ, ಕೆಂಪು ಕುಂಕುಮ, ಕಪ್ಪು ಕುಂಕುಮ, ಕೆಂಪು ಕುಂಕುಮ. ಇತ್ತು ಮಲ್ಲ ಯೂಟ್ಯೂಬರ್ ಇರು ಚಟ್ಟಿ ಇಡಲ್ಲ. ಲುಂಗಿ ಪೂರ ಕೈಟ್. ಕೈಟ್ ಕಟ್ಟು ಲುಂಗಿ. ನಾನು ಇತ್ತು ಲವ್ ಮೀನ್ ಫೇಲ್ಯೂರ್ ಅಂಡ ಕೈ ಕೊದಿಯರ್ ಏರಂಡಲ್ಲ. ಇಜ್ಜಿ ಮಾರ್ ಮರ್ಲೆ. ಶೂಟಿಂಗ್ ಮಾರೆ ಚಟ್ಟಿ. ಫೇಲ್ ಅವರ ಸ್ಟಾರ್ಟ್ ಆತಿಜಿ ಬಕೋಡಿ. ಎಂಕ್ ಬರ್ರೆ ಒಂಜಿ ಗಂಟೆ ಉಂಡಿ, ಒಂಜಿ ಗಂಟೆ ಜಾಸ್ತಿ ಉಂಡು. ಬೊಕ್ಕ ಸಸಿ ಅಣ್ಣ, ಚಾ ಎಲ್ಲ ಆಯ್ತಾ? ಗಂಟೆ ಉಂಡು. ಇನ್ನೇನು ಕೆಪ್ಪೆ ಪೂರ ಬಾದ ನೀರ್ನ ಮೇರ್ ಹಾಕಿನ. ಏ ಈರು ಮುಂತು ಪೋತಿಜಾರ ಮೂಲೆ ಜೈದಾರ, ಅವೇ ಡ್ರೆಸ್ ಇಡಲ್ಲ. ನಮಸ್ಕಾರ. ಇನ್ನು ಎಂಕಲ್ನ ಗುಡ್ಡೆ ಅಂಗಡಿ ಮೂಜಿನ ದಿಂತ ಶೂಟಿಂಗ್ ಆವೊಂದುಂಡು. ಎಂಕಲ್ ಇನ್ನು ಗುಡ್ಡೆ ಅಂಗಡಿ ಮೂಜಿನ ದಿಂತ ಶೂಟಿಂಗ್ ಉಲ್ಲೇರು. ಅಂಚೆನೆ ಪವನ್ ಉಲ್ಲೇರು, ಅಂಚೆನೆ ಹರಿಶೇರ್ ಉಲ್ಲೇರು, ಅಂಚೆನೆ ನಮ್ಮ ಒಂದು ಮೇರ್ನ ಪರಿಚಯ. ಆ ಆ ಸುಜಿತ್. ಬೊಕ್ಕ ಸುಜಿತ್ ಎಂಚಲ್ಲಾರ್ ಚಾವಿನ ಪರಿಹಾರ. ಗಂಗಸರ ಮಾತ್ರ. ಓ. ಚಾಯ್ ಬರ್ಪುಜಿ. ಎಂಕ್ಲಾನ ರಡ್ಡು ಚಾಯ್ ಆಂಡ್ ಆಯ್ ಚಾಯ್ ಬರ್ಪುಜಿ ಗಂಗಸರ ಕಾಂಡಿ. ಆ ಅಂಚ. ಇಮೇಂದು ಬೋರ್ಮಿಟ. ಬೋರ್ಮಿಟ ಅಂಚೆನೆ. ಕಾಂಪ್ಲೆಂಟ್. ಅವು ಆಮ್ಲೆಟ್, ಆಮ್ಲೆಟ್ಗೆ అయినా ಆಮ್ಲೆಟ್ ಆರ್ ಬಲ್ತೊಂದುಲ್ಲೇರ್. ಓಯ್ ಬಲ್ಪು ನೋಡಿಗೆ. ಓಯ್ ತುಲೆ ಮೇರ್ದುಲೆ ಮೊಬೈಲ್ ಹತ್ತೊಂದು ಕಾಣೆ ಕಾಣೆ. ಹಾ ಏನ ಮಾರ ಪುಂಡಿ ವೇಪ. ನಿಗಲ. ಡಿಸೋಜಾ, ಏ ಡಿಸೋಜಾ, ಬಿಬಿನ್ ಹಿಂಗೆ ವಾ. ಒಂದು ಇಂಚಿನ ಜೂವತ್ಲಿ ಕಾಡು ಮಂಚರ್ಲೆ ಕಾತಾರ ಮಾರೆ. I ಕಾಡು ಮಂಚರ್ಲೆ ಕೊಲ್ಲಾರ. ಏನಂದೆ ಏರ್ ಪೊಣ್ಣುಲ ಏನಂದು ಮೆಸೇಜ್ ಅಲ್ಪ ಟಾಯಿಂಗ್ ಮಾಸನೇ ಇಜ್ಜಿ ಮಾರೆ. ಆಡ ಓಯ್ ಬೇಗ ಬೇಗ ಓಯ್, ಬರ್ಪುನೆ ಲೇಟ್ ಮಾರೆ. ಓ ಬಾಜು ಓದುಲೆಯ ಕೊಡ್ತಾ ಮಾರೆ. ಇದು ಮಂಡೆ ಸಭೆ ಇಜ್ಜ ಮಾರೆ. ಹಾ ರಾತ್ರಿ ಇಲ್ಲಿ ಹಾ ಮೇಕಪ್ ಏನಾರು ಪೋದಾಂಡ್, ಪ್ಯಾಕಪ್ ಮಲ್ತು ಪೋದಾಂಡ್ ಅರ್ನ. ಯಾನೆ ಮನ್ ಪೊಡಿತೀರಿ ಮೇಕಪ್ ಕಣ್ಣೋಟಿ ತೀರ. ಈ ಜನ ನೀರ್ಲು ಇತ್ತ ಚಂಡಿಂಡು ಮಾರೆ, ಖಾಲಿ ನೀರ್ ಬಲ್ದೆ ಹೋತ್. ಏ ಬರ್ಸ. ಬೇಗ ಬೇಗ ಲಕ್ಕ ಮಾಂಡೆ. ಕುಲ್ದ್ರ ಸೇಂತಿಲ್ಲ ನಲ್ಲ ನಿದ್ರೆ ಬಿಡ್ತು ಜಿಜಾಲಗಳ. ಅವು ಇಂಚ ಕ್ಲೋ ಇಂಚ ಮುಟ್ಟೊಂದು ನೋಡಿ ನೋಡಿ. ಅವನ ಮೇಕಪ್ ಮ್ಯಾನ್. ಎಂಕದಾಲ್ ಟಿಪ್ಸ್ ದೀತಿಜೇರು. ಮೇಕಪ್ ಮ್ಯಾನ್ ತುಲ್ಲ ಮನ ಸೆಟ್ ಇಡ್ ಹೊಸ ಮೇಕಪ್ ಮ್ಯಾನ್ ಬೈದೆ. ಇರೆ ಪೊಣ್ಣನ ಪಾಠ ಮಾಡಲಿ ಈ ಚಂಡಿ ಚಂಡಿ ಇಲ್ಲ ಮಾರ್ರೆ. ನಾಟಕ ಆಡ್ಕೊಂಡು. ಇದು ಶುರುವಾತು ನಂದು. ಏ? ಸ್ಪಂಜ್ ಶುರುವಾತು. ಎಂಕ್ಲು ಓಲ್ ಪಾತದ ಕಣ್ಣು ಮಿತ್ತೊಲ್ಬೆ. ಕಣ್ಣುಂಡತೀರಿ. ಸ್ವಲ್ಪ ನೀರು ನಂಗೆ ಕೂಜ. ಹಾ ಬತ್ತೆ. ಎನ್ನದ ಬರಾಟ ಅಂಚಿರ್ದೆ ಎನ್ನದ ಫೇಸ್ ಹಾಕೊಂಡು. ಮೆಲ್ಲ ಬರ್ತಾರ ಅಂದೈತೆ ಬೈಕ್. ಬೈಕ್ ಬರ್ತೀನಿ. ಬೈಕ್ ಡಿನ ಲಕ್ಕೊಂದು ಅರ್ಧ ಒಂದು ಬೈದಿನಿ ಸೀದಾ ಪಾರ್ದೆ ಬೈದಿನಿ ಮೀತಲ್ ನಿಜ ನಂಗೆ ಡೌಟ್ ಖಾಲಿ ಮಂಡೆಗೆ ನೀರು ಮೇತ ಬೈದಿನಿ. ಈಗ ಒಂದು ಪೊಂಜೆ ಲೆಕ್ಕ ತೂವಾರೆ ಕೂಜಲ ಬಿಡು. ದೂರ ಮಾರ ಬರೊಂದಿಲ್ಲ ಬರೊಂದಿಲ್ಲ. ಬೊಕದೆ ವಯಸ್ಸೋನು ಪುರ. ತಿಕ್ಕುಂಡ. ದೂರ ಉಂಡು ಇಲ್ಲಡೆ ಗುಲ್ಲ. ಆಯ್ ಬೊಕ ಕಡಪು ಮಾಡ್ತಿ. ಕಾಣ ಕಾಣ ಕೂಲ್ ದೆಕ್ಕುತ್ತಿಜೇರು ಮಾರೆ ಕೂಲ್ ದೆಕ್ಲಿ. ಹೆಂಗ್ ರೋಡ್ ಕನ್ಫ್ಯೂಸ್ ಅಂದ ಐಕಾನ್ ಮಾಡ್ತಿ ತಿಕ್ಕೊಂದಿಜ್ಜಿ ಬರೊಂದಿಲ್ಲ ನನ್ನ. ಹಾ ಮುಂಡಿಗಾದ ಅತ್ತಿ ಅತ್ತಿ ಎಂಚಿನ ಐತಲ್ಲ. ಲಕ್ಕನ ಬೇಗ ಲಕ್ಕಂಡ ರೋಡ್ ತಿಕ್ಕೊಂಡು ಒಂದು ಲಕ್ಕನ ಬೇಗ ಇಚ್ಚು ನಾನು ಒಡೆ ರೋಡ್ ತಿಕ್ಕೊಂಡು. ಮುಂಡ್ಲಿಗಾದ. ಸಾನೂರು ಈ ಸೈಡ್ ಬರೋಣ ಇರ್ನ ಆ ಸೈಡ್ ಬರೋ ಸಾನೂರು ಏನ. ವಾಸನೆ ಅರ್ನ ಮೂಸರಿ ಅರ್ವ. ಒಂದ್ ಸೈಡ್ ಹೈವೇ ಆಗದ ಇಂಚ ಬತ್ತ ಕುಂಟಲ್ ಪಾಡ್ದು ಇಂಚ ಬರ್ತೇನೆ. ಯಾರು ಹೊಲ್ತಾ ಅದು ಗೊತ್ತಿಲ್ಲ. ಈ ಒಲ್ಪಲ ಬಲ್ಲಿ ಸೀನ. ಮೀಯರ್ ಅದ ಅಂಚಿಡ್ ಬರ್ರ. ನೀವೊಂದು ಬರ್ತಾರಾ? ರೋಡ್ ಇಟ್ಟು. ಓಯ್ ನಿಯರ್ ನಿಯರ್ಗೆ ಅದು ಬರ್ತೀರಿ ಮೀನ್ ಬರ್ತಾರ. ಮೊಬೈಲ್ ಮೊಬೈಲ್ ವಿಡಿಯೋ ಒಂದು ವಿಡಿಯೋ. ಪೋಲೆ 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 ಆ ಕೂಜಲ ಹೆಚ್ಚಿನ. ಮೇಕಪ್ ಮ್ಯಾನ್ ಒಂದಿಗೆ ಏನಪ್ಪ ತರೀನಿ. നിനക്ക് നല്ല മലയാളം സംസാരിക്കണമെന്ന് പറഞ്ഞാൽ എനിക്ക് മലയാളം സംസാരിക്കാൻ അറിയാലോ. അതെ നീ കേരളത്തിലെന്ന് പറഞ്ഞു ഇപ്പൊ ഇവിടെ വന്ന് സെറ്റിൽ ആയെന്ന് പറഞ്ഞു. നമ്മൾ ഇവിടെ സെറ്റിൽ അല്ല, നമ്മൾ ഇവിടെ തന്നെ ഉള്ളത്. ആ പിന്നെ മലയാളം എങ്ങനെ സംസാരിക്കുന്നത്? മലയാളം നമുക്കറിയാം. അതെ എങ്ങനെ? എങ്ങനെയാന്ന് വെച്ചാൽ അത് അറിയാം. അതെ എങ്ങനെ? അതിപ്പോ പറയേണ്ട ആവശ്യമില്ലല്ലോ. ഇപ്പൊ ആവശ്യമുണ്ടല്ലേ? ഞാൻ ചോദിക്കുമ്പോ പറയല്ലേ? ചോദിക്കുമ്പോ പറയലല്ലോ, അങ്ങനെ പറയാൻ പാടില്ലല്ലോ. അതെന്താ പറയാത്തത്? പറയാൻ പാടില്ല, അതാണ് മലയാളം. പറങ്ങത് പാടുന്നേ എന്തോന്നേ. എന്താ ഗുരുവായൂരപ്പന് പറന്ന് പാടുന്നേ എന്ത് പാടുന്നേ? എന്ത് പറ ചേട്ടാ, ഒന്നും മനസ്സിലായില്ല. ചേട്ടാ പറഞ്ഞതിനകത്ത് കുറിച്ച് പറഞ്ഞോളൂ. ಪೂರ ചേട്ടನಾಗಲಿ ಇರ್ಬೋದು ಮುಂದೆ ಕಾಕ. നിങ്ങൾ എവിടെ ഉണ്ടായത്? ಏ ಏರ್ ಬರ್ತೀರಿ ಏರವು. ഞാൻ ഉണ്ടായത് ഇവിടെ തന്നെ. ಏ ಅವು ಏರು. ചിറ്റാരിക്കാല്. വില്ലന്ന. കാസർഗോഡ് കഴിഞ്ഞ് കാഞ്ഞങ്ങാട്. മനസ്സിലായി. നീലേശ്വരം. അവിടെ ഇപ്പോഴും ഉണ്ടോ ഫാമിലി? ഉണ്ടല്ലേ? നമ്മുടെ ഗ്രാൻഡ് ഫാദർ ഉള്ള അവിടെ തന്നെ. അവിടെ തന്നെ. ഇവിടെ നിങ്ങൾ ജനിച്ചത് ഇവിടെ തന്നെ. അപ്പൊ ഈ മുമ്പ് പറഞ്ഞു നിങ്ങ അവിടുന്ന് ഇവിടെ വന്ന് സെറ്റിൽ ആയി. ഇല്ല, നമ്മള് ആദ്യം 1998 ಹೆಚ್ಚಿನ ತೊಲ್ಲುನು ಮಾರಸಾವ್ ಎನ್ನ ಎನ್ನ ಅವನ ವಿಡಿಯೋ ಅಪ್ಲೋಡ್ ಅವನು ಲೈಕ್. അങ്ങനെയൊക്കെ ഉണ്ടല്ലേ നമ്മളെ നാട്ടില്? ಬಾರ್ಲಾಗದ ವಿಡಿಯೋ ತಿಕ್ಕಣ. ಏರ್ನ. നിങ്ങളെവിടെയാ നാട്ടില്? എന്റെ മഞ്ചേശ്വരം. ഇനി പുതാർ. ഞാൻ ഉണ്ടായി തിരുവനന്തപുരത്തൊക്കെ ഉണ്ടായി അവിടെ ജോലി ചെയ്യുന്നുണ്ടായി. ഇപ്പൊ ഞാൻ ఈయన పరంగത് పాడనే ఇంత పాడనే కుడరా one more one more one more. അത് നമ്മളെ ಏ ಉಂದೇರು. രഞ്ജിത്ത്. ಅತ್ತ ಈ ಜನ ಅತ್ತ ಇತ್ತೋರ್ತ ಅಲ್ಪವನ್ನ ಮಾಸ್ಕ್ ಪಾಡ್ದು ಇತ್ತ ಮಾಸ್ಕ್ ಪಾಡ್ನು. ಜ್ವರ ಮಾಸ್ಕ್ ಅಂದ. ಜ್ವರತ ದೂರಂತು ದೂರಂತು ಮುಟ್ಟೋದು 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 ಮುಟ್ಟೋದು. ಎರಡು ಅಡಿ ದೂರದಲ್ಲಿ ನಿಲ್ಲು. ಜ್ವರ ಜ್ವರ ಬ್ಲಾಗ್ ಕೊನಚ್ಚು ಮಾರೆ. ചേട്ടാ. ഇത് ചേട്ട അല്ല, ചേച്ചി. ചേച്ചി. കാണുന്നില്ലേ ഇവിടെ? താടി മാത്രം. ಎಂಚೆಂಚಿನ ಪ್ರತಿಭೆಲು ಮಾತಲ್ಲ. ಏನೇ. ആ ശരി. പേരെന്താണ്? കുട്ടിയങ്ങടി. നിങ്ങളാണ് ഡയറക്ഷൻ. ഈ സിനിമയിൽ ആരൊക്കെ അഭിനയിക്കുന്നുണ്ട്? ഈ സിനിമയിൽ പ്രീതം ഷെട്ടി അഭിനയിക്കുന്നുണ്ട്. പിന്നെ തൂമിനാട്, സോറി, തൂമിനാട് ഹരീഷ് അഭിനയിക്കുന്നുണ്ട്. പിന്നെ സുജിത്ത് അഭിനയിക്കുന്നുണ്ട്. സംഗീത് കുലാൽ അഭിനയിക്കുന്നുണ്ട്. അങ്ങനെ കുറേ പുതിയ മുഖങ്ങളും പഴയ കല പുതിയ മുഖങ്ങളും പിന്നെ പഴയ എന്താ പറയുന്നത്, ആക്ട്രസൊക്കെ അഭിനയിക്കുന്നുണ്ട്. പക്ഷേ ഈ ഫിലിമില് നിങ്ങൾ എന്താണ് പറയാൻ പോകുന്നത് ഞാൻ ഈ സമാജത്തിന്? സിനിമയിലൂടെ ആൾക്കാർക്ക് എന്താ പറയാൻ പോകുന്നതെന്ന് പറഞ്ഞാല് അങ്ങനെ പറയത്തക്കൊന്നുമില്ല. പക്ഷെ ഒരു നല്ല, എന്താന്ന് പറഞ്ഞാൽ, ഒരു ആൾക്കാർ കാണുമ്പോൾ ഒരു മണിക്കൂർ അല്ലെങ്കിൽ ഒരു മുക്കാൽ മണിക്കൂറിന്റെ ഫുൾ എന്റർടൈൻമെന്റ് ഉള്ള ഒരു സിനിമ, അത്രേ ഉള്ളൂ. ഓക്കെ, കാണുക, സന്തോഷിക്കുക, ടൈം പാസ് ആക്കുക, നല്ല പോലെ. അത്രേ ഉള്ളൂ. അങ്ങനത്തെ ഒരു സിനിമയാണ്. അപ്പൊ മെസ്സേജ് ഉണ്ട്? മെസ്സേജ് മെസ്സേജ് എന്ന് പറഞ്ഞാല് അങ്ങനെ പറയത്തക്ക ഒന്നും മെസ്സേജ് ഒന്നുമില്ല. എൻജോയ്മെന്റ് ചെയ്യാനുള്ള ഒരു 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 സിനിമ, അത്ര മാത്രമേ ഉള്ളൂ. ഓക്കെ. അപ്പൊ ഈ കഥ ഒരു ചെയ്യാനുള്ള ഒരു, എന്താ പറയാ, ഒരു ഒരു ഇൻഫർമേഷൻ അല്ലേ? ഇൻഫർമേഷൻ. ഇൻഫർമേഷൻ എന്ന് പറഞ്ഞാൽ ഞാനും കുറെ കൊല്ലമായിട്ട്, ഒരു 8 കൊല്ലം കൊണ്ട് ഇപ്പൊ ഇൻഡസ്ട്രി വർക്ക് ചെയ്യുന്ന ആളാണ്. എനിക്ക് ഒരു സിനിമ ചെയ്യണം, ഒരു സ- ഒരു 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 പ്രൊഡ്യൂസറെ അപ്രോച്ച് ചെയ്യണം എന്ന് പറഞ്ഞാൽ എൻ്റെ കയ്യിൽ ഒരു സ്വന്തമായിട്ടൊരു വർക്ക് വേണം. അപ്പം ഞാനൊരു പ്രൊഡ്യൂസറിന്റെ അടുത്ത് പോവുകയാണെങ്കിൽ പുള്ളിക്ക് അവർ ചോദിക്കുന്നോട്, നിങ്ങൾ ഏത് വർക്ക് ചെയ്തിട്ടുണ്ട്, എങ്ങനെ, അതാ ഇങ്ങനെ ഇല്ല. ഇതാണെങ്കിൽ യെസ്, ഞാനൊരു വർക്ക് ചെയ്യുന്നുണ്ട്, വർക്കാണ് സാർ. അവരിപ്പം എൻ്റെ വർക്ക് കണ്ട, യെസ്, പുള്ളിക്കാരൻ കുഴപ്പമില്ല, ഒരു നല്ല വർക്കാണ്, അവർക്കൊരു വിശ്വാസം നമ്മളോട് വരുമല്ലോ. സോ നമ്മൾ അങ്ങനെയാണെങ്കിൽ എനിക്ക് നാളെ ഒരു സിനിമ ചെയ്യുവാണെങ്കിൽ അവർ ഫുൾ ഫ്രീഡം തരും. ഇപ്പൊ ഞാൻ ചോദിക്കുന്നത് പറഞ്ഞാൽ, നിങ്ങളുടെ അടുത്ത് എങ്ങനത്തെ സ്റ്റോറി ഉണ്ട്? എൻ്റെ അടുത്ത് കുറേ രീതിയിലുള്ള സ്റ്റോറി ഉണ്ട്. ഹൊറാർ സബ്ജക്റ്റ് ഉണ്ട്, അക്കമ പിന്നെ ആക്ഷൻ സബ്ജക്റ്റ് ഉണ്ട്, പിന്നെ ഓക്കെ, അങ്ങനത്തെ ഉള്ളത് ലവ് സബ്ജക്റ്റ് ഉണ്ട്, ഓക്കെ, ഫാമിലി സെന്റിമെന്റ് സബ്ജക്റ്റ് ഉണ്ട്. ഈ റൗഡിസം ഒക്കെ ഉള്ള? റൗഡിസം എന്ന് പറഞ്ഞാൽ അങ്ങനത്തെ റൗഡിസം ഉള്ള സബ്ജക്റ്റുകൾ ഉണ്ട് എൻ്റെ കയ്യിൽ. പിന്നെ എന്ത് ചോദിക്കുന്നത്, നിങ്ങൾക്ക് ഇതുവരെ ഒരു അവകാശ കിട്ടാതിരിക്കുന്നതിന് എന്തായാലും കാരണമുണ്ടോ? കാരണം എന്ന് പറഞ്ഞാൽ അങ്ങനൊന്നുമില്ല. ഇപ്പം എന്ന് പറഞ്ഞാൽ ഒന്ന്, രണ്ടാമത്തെ, ആദ്യത്തെ കൊറോണ. കൊറോണ വന്നിപ്പോൾ 2 വർഷമായി. എന്നെപ്പോലെ നിങ്ങളെപ്പോലെ ഒത്തിരി ആൾക്കാർക്ക് അവസരം കിട്ടുന്നില്ല. വലിയ വലിയ സിനിമ പോലും നിന്നിട്ടുണ്ട്. ഇപ്പം ഇപ്പം കുഴപ്പമില്ല. ഇപ്പം കുറെ കൂടെ എന്താ പറയുക, ബെറ്ററാണ് പണ്ടത്തെ കാട്ടി. ഇപ്പൊ നിങ്ങൾ ആദ്യ ലാസ്റ്റ് ടൈം എന്തായാലും സിനിമ ചെയ്യാൻ പോയിട്ട് മുടങ്ങിയിട്ടുണ്ടോ? മുടങ്ങിയിട്ട് ഉണ്ട് ഉണ്ട്. അങ്ങനെ കുറേ സംഭവം നടന്നിട്ടുണ്ട്. ഒരു 2 സിനിമ ഞാൻ തന്നെ സംവിധായകനാകാനുള്ളൊരു അവസരം എനിക്ക് കിട്ടിയിട്ടുണ്ടായിരുന്നു. പക്ഷേ അത് ടേക്ക് ഓഫ് ആയില്ല. അതിനു മുമ്പ് തന്നെ എന്തോ കാരണങ്ങൾ കൊണ്ട് ആ സിനിമ നിന്ന് പോയിട്ടുണ്ട്. ഓക്കെ. പിന്നൊന്ന് ചോദിക്കുന്ന പറഞ്ഞാൽ, നിങ്ങൾക്ക് ഒരു സിനിമ വർക്ക് ചെയ്യുമ്പോൾ ഏതോ ഒരു അസമാധാനം ആയിട്ടുണ്ടോ? പക്ഷേ എന്ന് പറഞ്ഞാൽ എല്ലാ മേഖലയിലും അത് ഉള്ളതല്ലേ. അപ്പം ഈ സിനിമ ഇൻഡസ്ട്രി മാത്രമല്ല, ഈ കാർഷിക മേഖലയിലും ഉണ്ട്, പിന്നെ വലിയ വലിയ ഇങ്ങനെ നമ്മൾ വലിയ എന്തോ ഓഫീസ് ഉദ്യോഗത്തിലുണ്ട്. എല്ലാവർക്കും കാണാമല്ലോ, അതുകൊണ്ട് നമുക്കും കാണാം. ഓക്കെ, ഇനി thank you. ചോദിക്കാനുണ്ട്. ಬೊಕ್ಕ ಈ ಗುಡ್ಡೆ ಅಂಗಡಿ ಸಿನಿಮಾ ಯಾನ್ಲಂಚೆ ನಟನೆ ಮಂತೊಂದುಲ್ಲೆ ಮಾತೆರ್ಲ ಈ ಸಿನಿಮಾ ತೂಲೆ, ಸಪೋರ್ಟ್ ಮಲ್ಪುಲೆ. ದಾಯಪಂಡ ಒಂದೊಂಜಿ ಮೂಲು ಪುನ ಹೊಸ ಪ್ರತಿಭೆ, ಮಾತೆರ್ಲ ಹೊಸ ಪ್ರತಿಭೆ. ಐಟ್ ಕೆಲವೊಂಜಿ ಮಿಕ್ಕಿ ಪೋಯಿನ ಅಕ್ಲು ಉಲ್ಲೇರು. ಅಕ್ಲೊಟ್ಟಿಗೆ ಎಂಕ್ಲ ಒಂಜಿ ಇಡೇಟ್ ಗುಂಪಿನಲ್ಲಿ ಗೋವಿಂದ ಪನ್ಪೆರ್, ಆ ಟೈಪ್ ಎಂಕ್ಲ ಒಂಜಿ ಎಲ್ಲಿಯ ನಟನೆ ಮಲ್ತೊಂದುಲ್ಲ. ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ. Thank you. ನಮ್ಮ ಸಂಕೇತ್ ಕುಲಾಲ್ ಮೇರ್ನ ಚಾನಲ್, ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚನೆ ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಇತ್ತ ವಿಷಯದಾದ ಪಂಡ, ನೆಕ್ಸ್ಟ್ ಇರೆಗ್ ಒಂಜಿ ಎಡ್ಡೆ ಆಫರ್ ತಿಕ್ಕಂಡ ಸಿನಿಮಾ ಮಲ್ಪೊರ? ಖಂಡಿತ ಮಲ್ಪೆ. ತುಳು ಸಿನಿಮಾ ಮಲ್ಪುನ ಭಾರಿ ಆಸೆ ಉಂಟು. ಕರಿ ನಂಗೆ 4 ವರ್ಷದ ಬೊಕ್ಕ ಇತ್ತ ಪ್ರಯತ್ನ ಆವೊಂದುಂಡು. ತೂಕ, ದೇವೇರು ಒಳ್ಳೇದು. ಅದ ನಮಕ್ಲ ನಮ್ಮಂಚಿನ ಒಂಜಿ ಎಲ್ಲಿಲ್ಲ ಕಲಾವಿದ ಒಂಜಿ ಅವಕಾಶ ಕೊಡು. ಖಂಡಿತ ಅವು ಕೊರ್ಪುನ ಅತ್ತು. ಅವು ಅಕ್ಲೆಗ್ ಬಗೆ ಅಕ್ಲೆಗ್ ಆ ಯೋಗ ಇತ್ತು. ನಾನು ಕೂಡುದು ಬರಡತ್ತೆ ಇಂಕುಲು ನೆಪ ಮಾತ್ರ. ಎಂಕ್ ಎಂಕ್ಲ ಗೊತ್ತುಂಡು, ಶಶಿ ಶಿರ್ಲಾಲ್ ಅಲ್ಟಿಮೇಟ್ ಕತೆ ರೆಡಿ ಮನ್ಪೇರು ಪೂರ ಗೊತ್ತುಂಡು. ಬಟ್ ಅವಕಾಶ ದಿಕ್ಕೊಂದುಜ್ಜಿ. ಅವು ದಾದ ಕೊರತೆ ಎಂಕ್ಲ ಗೊತ್ತುಜ್ಜಿ. ಅವಕಾಶ ತಿಳ್ಕೊಳ್ದ ನಮ್ಮ ನಶೀಬ್ ಕರೆಕ್ಟ್ ಬೋಡು. ತೊಂದರೆ ಇಜ್ಜಿ. ನಮ್ಮ ನಮ್ಮ ನಸುಗು ಕರೆಕ್ಟ್ ಉಂಡು ಏನಿವೆ ದಯಪನ ಕರೆಂಟ್ 2 ವರ್ಷದ ಕೊರೋನಾ ಒಂದು ಬರ್ತದೆ ಮಾತ್ರ ಪೂರ ಅವರ ಒಂದು ಓದಿತ್ತು. ಇತ್ತೆ ತೊಂದರೆ ಇಜ್ಜಿ ಮಾತಾ ಒಂಜಿ ಕ್ಷೇತ್ರ ಒಂತೆ ಗ್ರೋತಿಂಗ್ ಆವೊಂದುಂಡು. ಅಂಚ ನಮ್ಮನೆಲ್ಲ ತುಕ ಆವುದಲ್ಲ ದೇವರೆಡ್ಡಿ ಅನ್ಪಾಳೆ. ಸರಿ, ನಾನು ಅಲ್ಗೆ ನೋಡಿ. ಓಕೆ ಸಸನ್ನ. ಈ ಮೂವಿದ ಬಗ್ಗೆ ಪನ್ಪ ಪನ್ಪೆ ಮಂಡ ಒಂಜಿ ಒಂಜಿ ದಾನಿ ಮಣ್ಣಾನಗ ನಮ್ಮ ಒಂಜಿ ತುಳುನಾಡಿದ ಗ್ರಾಮಾಂತರ ಬೊಕ್ಕ ನಗರ ಪ್ರದೇಶದ ಕೆಲವು ಎಲೆಮರೆ ಪ್ರತಿಭೆಗಳು ಸೇರೊಂದು ಈ ಒಂಜಿ ಗುಡ್ಡೆ ಅಂಗಡಿ ಬಂದ ಒಂಜಿ ಒಂಜಿ ಹೊರಾರ್ ಸಬ್ಜೆಕ್ಟ್ ನಮ್ಮ ಅದು ಒಂದು ಸಸ್ಪೆನ್ಸ್ ಸಬ್ಜೆಕ್ಟ್ ನಮ್ಮ ಮತ್ತೊಂದಲ್ಲ ಹೊಸ ಪ್ರತಿಭೆಗಳಿಗೆ ಒಂಜಿ ವೇದಿಕೆ. ಅಂಚನೆ ನಿಕ್ಲು ಮತ್ತೆ ನಿಕ್ಲಕತ್ನ ಅವೇ ಗ್ರಾಮಾಂತರ ಪ್ರತಿಭೆಗಳಿಗೆ, ಯುವ ಪ್ರತಿಭೆಗಳಿಗೆ, ಎಲೆಮರೆ ಎತ್ತಿನ ಪ್ರತಿಭೆಗಳಿಗೆ ಒಂದು ಅವಕಾಶ, ಒಂದು ಪ್ರೋತ್ಸಾಹ ನಿಕ್ಲಿಗೆ ಕೊರಡು. ಎಂಕ್ಲು ಮಾತ್ರ ಈ ಒಂದು ಗುಡ್ಡೆ ಅಂಗಡಿ ಬರ್ಪುನ ಒಂದು ಶಾರ್ಟ್ ಫಿಲ್ಮ್ ನಿಕ್ಲು ಮಾತೆಲ್ಲ ತೂದು ಎಂಕ್ಲೆಗ್ ಪ್ರೋತ್ಸಾಹ ಕೊರ್ದು ತುಳು ಮಣ್ಣಡು ತುಳು ಕಲಾರಂಗಡು ಎಂಕ್ಲೆಗ್ ಎಂಕ್ಲೆಗ್ ನಿಕ್ಲೆ ನಿಕ್ಲು ಮೆರೆ ಪೋಡು ಬಂದು ಕೈ ಮುಗಿಲಿಕ್ಕೆ ಉಂಟು. ಒಂದು ಪಿಕ್ಚರ್ ಬರ್ತದೆ. ಫಸ್ಟಿಗೆ ಎಂಕ್ಲು ತುಳು ರಿಲೀಸ್ ಮಲ್ತೊಂದಿಲ್ಲ. ಐದು ಬೊಕ್ಕ ಮಲಯಾಳಂಡು ಡಬ್ ಮಲ್ಪೋಡು ಬಂದು ಎಂಕ್ಲೆಗ್ ಆಸೆ ಉಂಡು. ತೂಕ ನಿಕ್ಲ ಮಾತ ಆಶೀರ್ವಾದ, ನಿಕ್ಲ ಸಹಕಾರ ಪ್ರೋತ್ಸಾಹ ಏಪಲ ಇಂಚನೆ ಇಪ್ಪಾಳೆ ಗುಡ್ಡೆ ಅಂಗಡಿ ಟೀಮಿಗೆ ಇಂಕಲ ಕತ್ನ ಕಲಾವಿದರು. ಓಕೆ. ಮುಂದೆ ಜೈದೀನಿ, ಮುಂದೆ ಜೈದೀನಿ. ಏ ಲಕ್ಲೆ ಮಾರಿ, ಓಯ್ ಇಲ್ಲೇನು, ಓಯ್ ಓಯ್. ಅರೆ ಅಲ್ಪ ದಾದ ಮಂತೊಂದ್ಲಾರ್ ಈರೆ ನೆಕ್ ಪೂರ ಸರಿ ಇಲ್ಲಾರು. ಎಕಡೆ ಚಂದ್ರನ ಒಂಜಿ 10 ಸರಿ ಕೆರಿಯಾರ ಆಯ್ತು ಐದಿನ ವರ. ಈ ಆತತ್ತ ಕೋಲ್ಗೋಡ್ ದಾರೆ పెಡ್ತೀನಿ. ಲಕ್ಕಣ ಲೇಟ್ ಹತ್ತವು. ಎರೆಗ್ ಪಜೆಟ್ ಅತ್ತ ಸೂರ್ಯ ನಮಸ್ಕಾರ. ಇನ್ನ ರಡ್ಡು ಗಂಟೆ ಜೈದಿನ್ಗೆ ರಾತ್ರಿ. ಹಾ ಏನೇ ರಡ್ಡು ಗಂಟೆ? ಓಯ್ ಅತಿ ರಡ್ಡು ಗಂಟೆ ಒಟ್ಟ ಏನೇ ಪುಂಡ್ಯ ಪುಂಡ್ಯ ತಾರನ ಇಡ್ಲಿ ಅತ್ತು ಹೂ ಹೂ ಅತ್ತತ್ತು ಆರು ಆರು ಮೆಸೇಜ್ ಮಲ್ತು ಮಲ್ತು ಬಚ್ಚಿದು ಓದ್ತೀರಿ ತುಲಿಗೆ. ಹೀರೆ ಮಲ್ಲ ಡಿಂಗಿ ಇರಡ್ದು ಮಲ್ಲ ಡಿಂಗಿ ಅಲ್ಲೇರ ಏರು. ಸೂಪರ್ ಮ್ಯಾನ್. ಜೈದಿನತ್ತವು ಜೈದಿನತ್ತವು ಸೈದಿನ್ ಜ್ವರನಾ? ಹಾ ಜ್ವರನಾ? ಏನೇನೆ ಏರೆ ಏನೇ ಡೋಲೋ ಬಂಡ ಅಂದ ಜ್ವರನಾ? ಸತ್ಯ ಅವು ಇರೇನು ತೂದಿ ಜ್ವರ ಹತ್ತಿನ ಅಂದಾಗ. ಹಾಗೆ ಕೋಡ ಜ್ವರ ಜನ ಇನ್ನೇನ ಕಟ್ಟಾಗಿರ್ತದೆ. ಕಟ್ಟ ಏನೇನು ತೋಟಡು ಬೊಕ ಗಣೇಶ್ ವಿಶೇಷ ಮಾತಾ. ನಮಸ್ಕಾರ. ಯಾನ್ ಬೇತೆ ದಾಲ ಅನ್ಕಿ ಯಾನ್ ಈತೆ ಮಾಡ್ದನು ಆವಡು ಪಾಡಂಕಿ. ಓ ಯಾವ ಒಂದು ಒಂದು ಏರೆ ಮೆಸೇಜ್ ಏರೆ ಮೆಸೇಜ್ ಅಲ್ಪನಿ ಏರೆ ಮೆಸೇಜ್ ಅಲ್ಪ. ಮೆಸೇಜ್ ನಮ ಕೇರಳ ಮೆಸೇಜ್ ಮಲ್ಪೇರ. ಏರೆ ಮಲ್ಪೆ. ಕಲ್ಪನೆ ಶೂಟಿಂಗ್ ಒಂಜಿ ಇಂಚಿ ಮಲ್ಪಿ ಕ್ಯಾಮ್ ಒಲ್ಪನ ಕ್ಯಾಮ್ ಒಂಚೂರು ಇಂಚಿ ಮಲ್ಪಿ. ಅತ್ತವು ಕಲ್ಪನೆ ಒಲ್ಪದ. ಒಲ್ಪದ ಪಲ್ಲೆ ಕಲ್ಪನೆ ಏರಿ ಕಲ್ಪನೆ ಕಲ್ಪನೆ. ಹಾ ಕಲ್ಪನೆ ಯೋಚನೆ. ಕಲ್ಪನೆ ಎಂಗ್ ಪೊಣ್ಣುಲು ಯಾನ್ ಪೊಣ್ಣುಲೆ ಪೂರ ಮೆಸೇಜ್. ಆ ಇರು ಕುಲ್ಲೋಣ ಅತ್ತನ ಪತ್ಲೆ ಮಾರೆ. ಆರ್ನಂಜಿ ಲುಂಗಿಗೆ ಮಲ್ಲ ಪುರಿ ಬೆಲೆ ಕಟ್ಟಡು ಮಲ್ಲ ಪುರಿ ಬೆಲೆ ಕಟ್ಟಿಗನಿ. ಅವು ಏನು ಓಯ್ ಅಣ್ಣ ಸೀರೆ ತುತ್ತೊಂದಿಲ್ಲರಾ ಲುಂಗಿ ಕಟ್ಟೊಂದಿಲ್ಲ. ಮೆಲ್ಲ ಬಿಟ್ಟು ಮೆಲ್ಲ ಲುಂಗಿ ಬರಿವು. ಏನು ಓಟು ಕುಂತಿದ್ದಾರೆ ಇದು? ಓಡಿ ಪೋತು. ನಿಕುಲು ಪೂರ ಆ ಟೈಪ್ ತಗುಲೇನಾ? ಓ ಮುಗಿಯಾಡು ಲೋಗ ಮುಗಿಯಾಡಿಗೆ. ಆರ್ ಬಣ್ಣ ಇಂಗ್ಲಿಷ್ ಇದು ಪರ್ಫೆಕ್ಟ್ ಆರ್. ಹೇ. ಸ್ಟಡಿ ಇಂಗ್ಲಿಷ್ ಮಾತಿರ್ಲಿ. ಇಂಗ್ಲಿಷ್ ಎಂಜಾತಿ. ಇಂಗ್ಲಿಷ್ ಮಾತಿರ್ಲಿ, ಇಂಗ್ಲಿಷ್ ಮಾತಿರ್ಲಿ ಮೇರ್ ನೋಟುಗು ಎಂಚಿನ? ಇಂಗ್ಲಿಷ್. ಶಾಲೆ ಪೊತ್ತು. ಟೀಚರ್ ಹೋಗಿನ ಏರ್ ಟೀಚರ್ ಐತೆ, ಇಂಗ್ಲಿಷ್ ಟೀಚರ್ ಏರ್. ಎಂಕಲ್ ಇಂಗ್ಲಿಷ್ ಟೀಚರ್ ಏರ್ ಮಾತಾಡ್ತು ಹೋತು. ಏನ ಗಡಿ ಗಡಿ ಪಿದೇ ಮಾಡುತ್ತೀರಿ ಒಡೆ. ಮೇರ್ ಪಾತೆರ್ ಮೇರ್ ಇಂಗ್ಲಿಷ್ ಲೆಜೆಂಡ್ ಪಾತೆರ್ಲಿ. Speak some words to people. ಚೂರ್ ಚೂರು ಸ್ಪೀಕ್ ಮಲ್ಪೆ. ಬೊಕ್ಕದ. ಬಾಕಿ ನೀರು ಮಲ್ಪೋಡು. ಚೂರಿ ಚೂರಿ ಇಂಗ್ಲಿಷ್ ಬರ್ಪಿಡು, ಜಾಸ್ತಿ ಬರ್ಪುಜಿ. ಯಾರಾಜ್ ಪನ್ಪ ಅವೇ ನಿಕುಲು ಪಂಡ ಉಂಡು. ಎತ್ತೆರಡು ಎಮ್ಮೆರಡು ಆಡೆರಡು ಅವಾಗೆ ಕೋಡೆರಡು ಎರಡು. ಯಾವ ಬಂಡೆ? ಕುಡ ಕುಡ ಕುಡರ ಕುಡರ ಕುಡರ. ಎತ್ತೆರಡು ಎಮ್ಮೆರಡು ಆಡೆರಡು ಅವಾಗೆ ಕೋಡೆರಡು ಎರಡು. ಎತ್ತೆರಡು ಎಮ್ಮೆರಡು ನಿನ್ನೊಮ್ಮೆರಡು. ನೀನು ಅಮ್ಮೆರಡಿಗೆ ಅಮ್ಮೆರಡು ಇರಾಗ ಈರ್ ಕರೆಕ್ಟ್ ಮನ್ಪರ್ ಹೆಂಗು ಇರಮೆತ್ ಮಸ್ತ್ ವಿಶ್ವಾಸ ಉಂಡು. ಏ, ಮಸ್ತ್ ಜನ ಇರಮೆತ್ ಹೋಪ್ಸ್ ದೀತೇರ್ ಪನ್ಪರ ಪಂದ್ ಇರ್ನ ಅಭಿಮಾನಿಲು ಪೂರ ಪನ್ಲೆ. ಎತ್ತೆರಡು ಎಮ್ಮೆರಡು ಆಡೆರಡು ಅವಾಗೆ ಕೋಡೆರಡು ಎರಡು. ಮೆಲ್ಲ ಬಂದೆ. ಮೆಲ್ಲ. ಎತ್ತೆರಡು ಎಮ್ಮೆರಡು ಆಡೆರಡು ಅವಾಗೆ. ಎತ್ತೆರಡು ಎರಡು ಎಮ್ಮೆರಡು ಎರಡು ಎರಡು. ಅಮ್ಮೆ ಒಂದೇ ಮಾರ, ಅಮ್ಮೆರಡು ಅತ್ತಿ, ಅಮ್ಮೆರೊಂಜಿ ಅಮ್ಮೆರಡು ಅತ್ತಿ. ಎತ್ತೆರಡು ಎರಡು ಎರಡು ಇರೆ ಸಣ್ಣ ಮಾರೆ ಮತ್ತೆ ಇರಿ. ಎತ್ತೆರಡು ಎರಡು ಎರಡು. ಎತ್ತೆರಡು ಎರಡು ಎರಡು. ಎರಡು ಎರಡು. ಬನ್ನಿ. ಯಾ ಲಾಸ್ಟ್. ಅತ್ತೆ ಇರು ಹೊರಗೆ ಬನ್ನಿ, ಚುಚ್ಚೂರು ಬನ್ನಿ. ಚುಚ್ಚೂರು ಪಂಡ ಅವು ಎಂಚಿನ? ಎಂಕೆ ಬನ್ನೋಡಿ. ಅವು ಈತೆ ಎತ್ತೆರಡು ಎರಡು ಎರಡು. ಎಮ್ಮೆರಡು ಎರಡು ಎರಡು, ಪೆತ್ತೆರಡು ಎರಡು ಎರಡು. ಕೋರಿ ನಡ್ಡೆರಡು. ಅಂದ. ಎರಡು ಎರಡು. ಲಾಸ್ಟ್ ಪನ್ಪೆ ಮೂರು ಜನ ಆಗ್ಲ. ಎತ್ತೆರಡು ಎಮ್ಮೆರಡು ಆಡೆರಡು ಅವಾಗೆ ಕೋಡೆರಡೆರಡು. ಸುರು ಕರೆಲ್ಲ ಸಬ್ಜೆಕ್ಟ್. ಕುಡಂಜಿ. ಮೆಲ್ಲ ಮಾರೆ. ಕಿಸ್ತೂರ್ ರಂಗರಾಯರು, ಹಾ, ಕಿಸ್ತೂರ್ ರಂಗರಾಯರು. ಕೆಸ್ತೂರು ರಂಗರಾಯರು. ಕಿಸ್ತೂರ್ ರಂಗರಾಯರು ಕಿಸ್ತೂರ್ ರಸ್ತೆಯಲ್ಲಿ ಪಿಸ್ತೂಲ್ ಹಿಡ್ತೀನಿ ಸುಸ್ತಾಗಿ ಬಿದ್ದಿದ್ರು. ಅವ ಸುಸ್ತಾಗಿ ಕುಡಿಯೋಕೆ ಹೆಂಗ್? ಈ ಕಿಸ್ತೂಲ್ ರಂಗರಾಯರು ಕೆಸ್ತೂಲ್ ರಂಗರಲ್ಲಿ ಪಿಸ್ತೂಲ್ ಹಿಡಿದು ಸುಸ್ತಾಗ್ಬಿಟ್ರು. ದೀಪಾವಳಿ ಐತೆ. ಎತ್ತೆರಡು ಎರಡು ಗೊತ್ತು, ಎತ್ತೆರಡು ಎರಡು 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 ಎರಡು. ಹರಡು ಹರೀಶ್ ಸಂಜಿ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ, ಮರಿ ಸಂಪಂಗಪ್ಪನ ಅಪ್ಪ ಸಂಪಂಗಪ್ಪ. ಯಾರು ಬಾಯ್ ಬಂದೆ ಇರು ವಾಯ್ಸ್ ಮಾಡಿ. ಹಾ? ಯಾರು ಬಾಯ್ ಬಂದೆ ಇರು ವಾಯ್ಸ್. ಈ ಮಾಡ್ಲಿ. ಈ ಹೊರ ಟ್ರೈ ಮಾಡ್ಲಿ ಅಭಿಮಾನಿಗಳಿಗೋಸ್ಕರ, ಕೇವಲ ಇರ ಫ್ಯಾನ್ಸ್. ಮೇರ್ ಬಂತು. ಮೇರ್ ಬನ್ ಮೇರ್ ಪನ್ ಅಲ್ಲಿ. ಹರೀಶ್. ಪನ್ಲೆ ಮಾರು ಹೊರ ಇக்குಳು ಬೊಕ ಚಾಲೆ ತಾಯಿ ಓದಿನಿ ಏತ್ ನೀರು. ಶಾಲೆ. ಡಿರ್ಗಿಯಾ ಡಿರ್ಗಿಯಾ? ಡಿರ್ಗಿರಿ ಅಂತೆ ಡುಂಗ್ರಿ. ಡಿರ್ಗಿಗೆ ಹೋದ. ಶಾಲೆ ಉಪರ ಕಲ್ಪಾಯಿರಿ. ಬೊಕ ಅವು ಓಲ್ ಶಾಲೆ. ನಿಕ್ಲೆಗ್ ಉಚ್ಚಾರ ಬರ್ಪುಜಿ ಬೊಕ. ಉರ್ಚರ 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 ಬರ್ಪುಜಿ. ಉಡ್ಚೇರೆ ಬರ್ಪುಜಿ. ಉಚ್ಚಾರ. ಉಚ್ಚಾರ. ಬರ್ಪುಜ ರಡ್ಡು ಪಾರ್ಪುಜಿ. ಕರೆಕ್ಟ್. ಅವೆರಡು ಜಾಸ್ತಿ ಕುಂಕುಣ. ಪಲ್ಲೆ ಮಾರೆ. ಏನೇ? ಏನೇ ಮಾಡ್ಬೋದು? ಪನ್ನದ. ಓ. ಅವಲ ಬರ್ತೀನಿ ಸುಲಾಭದ. ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ. ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ. ಚೂರು ಚೂರು ಚೂರು. ಹೊರ ಎಂಚಿನ ರಡ್ಡು ಮೂರು ಸರ್ತಿ. ಕಪ್ಪು ಕುಂಕುಮ ಹೋಲ್ತಿಕೊಂಡು ಅವು ಅಲ್ಪ ಉಂಡತಿ. ಬೆಂದೆ ಇಲ್ಲ ಇಲ್ಲ ಬೆಂದಿರು. ಕಡೆ ಮಾಡ್ತೀನಿ ಮಾರೆ. ಅಂದು ಮರ ಕುಂಕುಮ ಪೂಜಿದವರಿ, ಕುಂಕುಮ ಪೂಜಿದವರಿ, ಕಪ್ಪು ಕುಂಕುಮ. ಕೆಂಪು ಏನೇ ಕೆಂಪು ಕಕ್ಕುಮ ಏನೇ? ಕಪ್ಪು ಮತ್ತೆ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ. ಕೆಂಪು ಕುಂಕುಮ. ಕಪ್ಪು ಕುಂಕುಮ ಕೆಂಪು. ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ. 11. ಯಾವ ಸಾಕು ಬೀಡಿ ಜಾವ್ ಮೆಲ್ಲ ಮಾಡು. ಹಾ. ಕೆಂಪು ಕುಂಕುಮ ಕೆಂಪು ಕುಂಕುಮ ಕೆಂಪು ಕುಂಕುಮ ಕೆಂಪು ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಕೆಂಪತ್ತು ಕೆಂಪು ಕೆಂಪು ಏ ಹರಡ ಹರಡ ಬಂತು ಬೇಡ ಅವು ಬಲ್ಲ ಕಾಣ್ ಮಾರ್ರೆ ಅದು ಕಪ್ಪೆದು ಕಪ್ಪು ಕೆಂಪು ಕಪ್ಪು ಕೆಂಪು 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 ಪೆತ್ತ ಅಂತ ಗೊದ್ದ ಒಂದು ಬೋರಿ ಎಂದು ಗೊತ್ತಾಯ್ತು. ಕುಂಕುಮ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ. ಸ್ಪೀಡ್ ಬನ್ನಿ. ಲಾಸ್ಟ್ ಕೊಮ್ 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 ಕೊಮ್. Thank you. ಈಜಿನ ಬಾಯ್ ಬಂದೆ ಇರು ವಾಯ್ಸ್ ಬರ್ಪಾರ. ಅದು ಯೂಟ್ಯೂಬ್ ವಿಡಿಯೋ ಸಿಕ್ಕು ಪಾರ್ದು ಈರತ್ತೆ ಎಡಿಟ್ ಮಾಡ್ತೀನಿ. ಅಯ್ಯಪ್ಪ ಕಪ್ಪು ಕೆಂಪು ಫಸ್ಟ್ ಕಪ್ಪು ಕುಂಕುಮ ಕೆಂಪು ಕೆಂಪು ಕೆಂಪತ್ತೆ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕಪ್ಪು ಕೆಂಪು ಕಪ್ಪು ದೋಲ್ತಿ ಕುಂಕುಮ ಗೊತ್ತುಜಿ ಮಾತ್ರ. ಅವು ಪೇಂಟ್ ಹಾಕಿಲ್ಲ. ಅದು ಕುಂಕುಮ ಆಯ್ತು. ಎಂಚಿನ ಅವಸ್ಥೆ ಮಾರ ಇತ್ತು ಮಲ್ಲ ಯೂಟ್ಯೂಬರ್ ಇರು ಚಟ್ಟಿ ಇಡಲ್ಲ. ಲುಂಗಿ ಪೂರ ಕೈಟ್ ಕೈಟ್ ಕಟ್ಟು ಲುಂಗಿ ದಾನ್ ಇತ್ತು ಲವ್ ಮೀನ್ ಫೇಲ್ಯೂರ್ ಅಂಡ ಕೈ ಕೊದಿಯರ್ ಏರಂಡಲ್ಲ. ಹಿಜ್ಜಿ ಮಾರ್ ಮರಲೇ ಅವು ಮರಚೆ. ಶೂಟಿಂಗ್ ಮಾರೇವು ಚಟ್ಟಿ. ಫೇಲ್ ಅವರ ಸ್ಟಾರ್ಟ್ ಆಯ್ತು ಜುಬಕೋಡಿ. ತೂವಾರ್ ಎತ್ತಿ ನಕಲು ತೂವಾರ್. ಅಲ್ಲ ಮೇಡ ಪನ್ಪಲೆ ಎರಡ ಅಣ್ಣ. ಲೆಜೆಂಡ್ರಿ. ಅವು ಕಪ್ಪು ಕೆಂಕುಮ ಹೇಳಿ. ಕಪ್ಪು ಕುಂಕುಮ ಬೊಲ್ದು ಕುಂಕುಮ ಕೆಂಪು ಆ ಕೆಂಪನ ಪಂಗ. ಎಂಕೆ ಆಲ್ರೆಡಿ ಕಪ್ಪು ಕುಂಕುಮ ಹೋಲ್ತಿ ಕುಂದೆ ಗೊತ್ತು ಈ ಮತ್ತು ಕೂಡ ಬೊಲ್ದು ಕುಂಕುಮ ಅಂದಿಲ್ಲ. ಬೊಲ್ದು ತಿಕ್ಕೊಂಡು. ಕುಂಕುಮ ಅತ್ತಾವ ಗಂಧ ಬೊಲ್ದು. ಹಾ ಈರ್ ಪನ್ಲೆ ಮಾರೆ ಈರ್ ಅಂಚಿ ಇಂಚಿ ತಾರೆ ಕೊರಡ್ಚಿ ಪನ್ಲೆ. ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಹೊರ ಹತ್ತು ಮಾರೆ. ಅವು ಬಂದ ನಮ್ಮ ಮೆಲ್ಲ ಪನ್ಪೆ ಎಡಿಟ್ ಮಲ್ತು ಸ್ಪೀಡ್ ಮಲ್ಪು. ಈರ್ ಒಂದು ಕೂಡ ಇತ್ತೆ ಒಂಜಿ ಪನ್ಪೆ ಅವೇನ್ ಮಲ್ಲೆ. ಬೊಕ್ಕೊಂಜಿ ಇದ್ದಿತ್ತು ಎರಡು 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 ಎರಡು. ಎತ್ತೆರಡು ಎಮ್ಮೆರಡು ಆಡೆರಡು ಅವಾಗ ಏಕೋ ಎರಡು ಎರಡು ಎತ್ತೆರಡು ಎಮ್ಮೆರಡು ಕುಂಕುಮ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಲಾಸ್ಟ್ ಕೆಂಪು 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 ಕೆಂಪು. ಏ ಯಾರು ಪನ್ಪೆ ಮಾರೆ ಯಾರು ಪಕ್ಕ ಬಂದೆ. ಈ ಪನೊಂದೆಲ್ಲ ಕುಂಕುಮ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಕಪ್ಪು ಕುಂಕುಮ ಕೆಂಪು ಕುಂಕುಮ ಕುಂಕುಮ. ಎರಡು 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 ಎರಡು. ಹಾ ಅವು ಸುಲಭ. ಸುಲಭ ಅಂದು. ಅವು ಮೊಬೈಲ್ ಪನ್ನೆಗೆ 98 97 96 95 94 93 92 91 90 89 88 87 86 85 86 87 89 100. 98. ಹಾ 78. 999. 75 73 72 70 60 69. 69 69 60 69 ಮೈನಸ್ ಯಾರು ಬೋರ್ ಹಾಕೊಂಡು ಬಿಡ್ಚಿ. ಚಟಿ ಬರ್ತದೆ. ಓ ಮೈಂದಪ್ಪಣ್ಣ ಮೈಂದ ಪನ್ನಿ. ಮೈದ ಬಂಡೆ ಲಕ್ಕೀರ್. ಅವು ಅವು ಯಾರೋ ಒಬ್ರು ಕಟ್ ಪನ್ಪೆ. ಅವು ಪಾಡು ರೆಡ್ ಉಂಟು. ಎಡ್ಡೆತ್ತಿನ ಪೂರ ಪಾಂಡಿ. ಬೇಗ ತೆತ್ತಾರೆ ಮುಂದೆ ಜನ ಮರ್ಯಾದೆ ಡೈರೆಕ್ಟ್ ಟೆನ್ಷನ್ ಅಲ್ಪ ಸತ್ತ. ಇಂದು ಸಂಕೇತ್ ಕುಲಾಲ್ ಪಂಡದು ಬೇರೆ ಬೆಲ್ಮಾನ್ದಾರು ಅಂಚು ಮೋನೆತ್ತುಲ ಮಾರೆ. ಇಂದು ಸಂಕೇತ್ ಕುಲಾಲ್ ಪಂದು ಬೆಲ್ಮಾನ್ದಾರು ಗುಡ್ಡೆ ಅಂಗಡಿ ಸಿನಿಮಾದ ಮೈನ್ ಆರ್ಟಿಸ್ಟ್. ಏ ಇಜ್ಜಿ ಮಾರೆ. ಆತ. ಯಾನ್ ಪಾಪದ ಒಂಜಿ ಎಲ್ಯ ಕಲ ಇದು. ಪಾಪದ ಕಲಾವಿದೆ ಬೊಕ ಅಪೇಟು ಕುಲ್ನಾರು ಇಂದು ಎಂಚಿನ ಬಂಡ ಎಲ್ಲಪ್ಪಿ ಆಯನ ಪುದಾರ್ ಬರ್ಪುಜಿ ವಿಭಿನ್ನ ಅದುಂಡು ಪುದಾರ್ ಅಂಚ ವಿಭಿನ್. ವಿಭಿನ್ನ ರೀತಿಯಲ್ಲಿ ಪರಿಚಯ ಮಾಡಿಕೊಟ್ಟಂತಹ ನಮ್ಮ ವಿಭಿನ್ನನ್ನು ವಿಭಿನ್ನಾಗಿ ತೋರಿಸುವ ವಿಭಿನ್ನ ತೋಜವರ ಜಾಗೃತಿ ಅನ್ಬಿಡಪ್ನ. ಒಂಚೂರು ಎಂಕಲ ಮೈನ್ ಮೇಕಪ್ ಮ್ಯಾನ್ ಆರ್ ಬೈಜೇರು. ಬೊಕ್ಕ ಇಂಬೇರ್ನ ಪುದರ್ ಗಣೇಶ್ ಪಂಡದು, ಇಂಬೇರ್ ಅಂಡಾರ್ದಾರ್. ಬೊಕ್ಕ ಒಂಚೂರು ಪೋಡಿಗೆ ನಾನು ಐತರ ಬೇರೆ ಆಯ್ ರೌಡಿ. ಬೊಕ್ಕ ಪವನ್ ಪಂಡದು, ಇಂಬೆ ಊರು ಎಂಚಿನ ಊರು? ಕಾರ್ಲ ಬ್ರೋ. ಕಾರ್ಲ ಬ್ರೋ, ಆಯನ ಊರು ಕಾರ್ಲ ಬ್ರೋ. ಇಂದು ಸುಜಿತ್ ಪಂದು, ಮಾನ್ಯತೆ ಜಲೆ ಮಾರ್ರೆ, ಆತ್ಲ ಡಿಮ್ಯಾಂಡ ಒಡ್ಚಿ ಬಿಡ್ಲಿ. ಇಂದು ಶಶಿ ಶಿರ್ಲಾಲ್ ಪಂದು, ಎಂಕ್ಲ ಗುಡ್ಡೆ ಅಂಗಡಿ ಮೂವಿದ ಡೈರೆಕ್ಟರ್ ಬೇರೆ, ಅಂಚನೆ ಪ್ರೊಡಕ್ಷನ್ ಮ್ಯಾನೇಜರ್ ಗಫೂರ್ ಸಾರ್ ಬಂದು. ನಾನೊಂಜಿ ರಡ್ಡ್ ಮೂಜಿ ಜನ ಬರ್ರೆ ಬಾಕಿ ಉಂಡು. ಓಕೆ, ಎಂಕ್ಲು ಎಂಕ್ಲು ಪೂರ ಎಂಕ್ಲು ಪೂರ ಸುರು ಪಿರ ಕಲ್ಪೆರೆ ಬೈದ ಸಾಲೆಗ್. ಅಂಚ ಇಂದು ರಂಜಿತ್, ಎಂಕ್ಲ್ನ ಸ್ಟೋರಿದ ಫುಲ್ ರೈಟರ್, ಸ್ಟೋರಿ ಯಾರ್ನಾನೆ. ಬೊಕ್ಕ ಅಂದು ಸಂದೀಪ್ ಅಂದು, ಶಿರ್ಲಾಲ ಶಿರ್ಲಾಲ್ದಾರ್. ವಿಷಯ ಗೊತ್ತಿಜ್ಜಿ. ವಿಡಿಯೋ ತೂಪುನಾಕ್ಲೆಗ್ ಎಲ್ಲ ಊರ್ದಾಕ್ಲೆಗ್ ಆ ಚಂದ್ರನ್ನೇ ಒಂಡದ ಗೊತ್ತು. ಗೊತ್ತಿದ್ಯಾಕ? ಪಕ್ಕ. ಯಾನವಳು ಮಾಮೂಲಿ ಗಿರಕಿ, ಯಾನೊಂಜಿ ವಿಷಯ ಬಂತೆ, ಚಂದ್ರಣ್ಣ ನಿಲ್ಲದ. ಯಾವ ಉಂತಾಲೆ ಚಂದ್ರ ಬಡ್ಚಿ, ಚಂದ್ರ ಬಡ್ಚಿ ಮಾರ್ರೆ. ಸಾರಾಯಿ ಕುಡಿಯುವ ಒಬ್ಬ ಕೊಡುಕನು ನಾನಿಲ್ಲಿ, ಹಾಕಿದ್ದು ಕ್ವಾಟ್ರು, ಏರಿದ್ದು ಫುಲ್ಲು, ನಡೆಯುವ ಕಾಲಿಗೆ ಬಲಗಲಿ ಇಲ್ಲ. ಪಾರ್ಟ್ನರ್ಶಿಪ್ ಜೋಕುಲ್ಲ. ಚಲಿ.